Namaste, Namaskara. Welcome to the Mangalorean Tulu vlogs. Ennapudaru Govardhan Pandu. Enklu US Texas state Houston Panpana city Bezadulla. Enkla Mangalorean Panpana Tulu channel already in Radumoji videos Parda. Kalavirpura Tudipereyav. Anchane Nanala Prativara Enklu Mulu. ಮಸ್ತ್ ಇಂಟ್ರೆಸ್ಟಿಂಗ್ ಪ್ಲೇಸಸ್ಗೆ ಪೋದು ತಿರುಗಿದು ವೀಡಿಯೋಸ್ ಅಪ್ಲೋಡ್ ಮಲ್ತೊಂದುಪ್ಪುವ ಅಂಚ ದ ಮ್ಯಾಂಗ್ಲೋರಿಯನ್ ತುಳು ಚಾನೆಲ್ನ ಮಾತೆರ್ಲ ತೂವೋಡು ಸಬ್ಸ್ಕ್ರೈಬ್ ಮಲ್ಪೋಡು ಬಂದು ಕೇನ್ವೆ ಅಂಚ ಈ ಸರಿ ಅಂಕಲ್ನ ವೀಕೆಂಡ್ದ ಪ್ಲೇಸ್ ಬ್ರಾಜೋಸ್ ಬೆಂಡ್ ಸ್ಟೇಟ್ ಪಾರ್ಕ್ ಬಂದೆ ಆ್ಯಕ್ಚುಲಿ ಮೂಲ US ಮಾತ ಸ್ಟೇಟ್ಡ್ಲ ಮಸ್ತ್ ಸ್ಟೇಟ್ ಪಾರ್ಕ್ ಉಪ್ಪುಂಡು ಗೌರ್ಮೆಂಟ್ ಉಂಡು ಅಂಚನೆ Texas actually US is the second largest state. Anchanaga mast area cover up undu Texas state. Anchamulu onji Nudumuta state park undu. Boka state park anpanda mast mallap undu parkulu. Itonji minimum onji 10-25 acre eddu start adu. Onji 5,000 acre muta at malla sized spread out adipundu state park. Khali jagupundu pura greenery forest boka neerda lakelu pondulu ಬೊಕ್ಕ ಈ ಫಿಶಸ್ ಕ್ರೊಕೊಡೈಲ್ ಎಲಿಗೇಟರ್ಸ್ ಉಪ್ಪುನ ಪುರ ಇಂಚ ಪ್ಲೇಸ್ ಅಂಚ ಪೂರ ಬೇತೆ ಬೇತೆ ಟೈಪ್ದ ಏರಿಯಾಸ್ ಉಪ್ಪುಂಡು ಪಾರ್ಕದ ಲೈಡ್ ಅಂಚನೆ ಪಾರ್ಕ್ಡ್ ಜೋಕ್ಲೆಗ್ ಗೊಬ್ಬರ ಫೆಸಿಲಿಟೀಸ್ ಬೊಕ್ಕ ಕ್ಯಾಂಪಿಂಗ್ ಏರಿಯಾ ಬೊಕ್ಕ ಕೆಲವೆಟ್ಟು ಪುರ ರೂಮ್ಸ್ ಸ್ಟೇ ಮಲ್ಪೆರೆ ಅವು ಬೊಕ್ಕ ರಿಕ್ರಿಯೇಷನಲ್ ಆ್ಯಕ್ಟಿವಿಟೀಸ್ ಅಂಚ ಮಸ್ತ್ ಆ್ಯಕ್ಟಿವಿಟೀಸ್ ಉಪ್ಪುಂಡು ಪಾರ್ಕದ ಲೈ ಎಂಟ್ರಿ ಫೀಸ್ ಉಪ್ಪುಂಡು ಯೂಶ್ವಲಿ ಎಂಟ್ರಾ ಔಟ್ ಪಾರ್ಕದ ಲೈ ಅಂಚ ಬ್ರಾಜೋಸ್ ಬೆಂಡ್ ಸ್ಟೇಟ್ ಪಾರ್ಕ್ ಪನ್ಪುನ ಎಂಕಲ್ನ ಹ್ಯೂಸ್ಟನ್ ಸಿಟಿಡ್ದು ಒಂಜಿ 45 ಮೈಲ್ಸ್ ಉಂಡು ಪಂಡ ಒಂಜಿ 25 ಕಿಲೋಮೀಟರ್ ಆಪುಂಡು ಬೊಕ್ಕ ಪೋರೆ ಒಂಜಿ ಗಂಟೆ ಡ್ರೈವ್ ಮಲ್ತೊಂದು ಪೋಡ್ ಆಪುಂಡು ಪಾರ್ಕ್ಗೆ ಯೂಶ್ವಲಿ ಮೂಲು ಮಲ್ಲಕ್ಲೆಗ್ ಒಂಜಿ $7 ಎಂಟ್ರಿ ಫೀಸ್ ಉಂಡು ಬೊಕ್ಕ ಜೋಕ್ಲೆಗ್ 12 ವರ್ಷದ್ದು ತಿರ್ತನಕ್ಲೆಗ್ ಫ್ರೀ ಉಂಡು ಬೊಕ್ಕ ಎಂಕ್ಲೆಡ ಸ್ಟೇಟ್ ಪಾರ್ಕ್ದ ಆ್ಯನ್ಯುವಲ್ ಪಾಸ್ ಉಂಡು ಒಂಜಿ $70 ಕೊಂಡ ಆ್ಯನ್ಯುವಲ್ ಪಾಸ್ ತಿಕ್ಕೊಂಡು ಏತ್ ಪಾರ್ಕ್ಗಳ ಪೋಲಿ ಓಲ್ಲ ಪೋಲಿ ಟೆಕ್ಸಸ್ದ ಇಂಚ ಪಾಸ್ ಇತ್ತಿನಿಡ್ದವ್ರೆ ಎಂಕ್ಲೆಗೆ ಎಂಟ್ರಿ ಫ್ರೀ ಉಂಡು ಲೈಪೋಡ್ ಎಂಟ್ರಿ ಇದೆಲ್ಲ ಕಾಸು ಕರೋಡು ಇಜ್ಜಿ ಬೊಕ್ಕ ಇನಿ ಎಂಕ್ಲು ಕ್ಯಾಂಪಿಂಗ್ ಮಲ್ಪನ ಸ್ಪಾಟ್ಗೆ ಅವು ಪ್ರಿಮಿಟಿವ್ ಸ್ಪಾಟ್ ಬಂದೈಟು ವಾಟರ್ ಎಲೆಕ್ಟ್ರಿಸಿಟಿ ಕನೆಕ್ಷನ್ ಇಜ್ಜಿ ಅಂಚಾಡೆ ಪರ್ ನೈಟ್ $12 ಕೊರಡು ಬೊಕ್ಕ ರೆಗ್ಯುಲರ್ ನಾರ್ಮಲ್ ಸೈಟ್ಲ ಉಂಡು ಅವೊಂಚೂರು ರೋಡ್ಗೆ ಕ್ಲೋಸ್ ಆದ ಮುಟ್ಟಾದ ಉಪ್ಪುಂಡು ಅವಲೊಂಚೂರು ಕಾಂಕ್ರೀಟ್ ಬೊಕ್ಕ ಇಂಚ ಡಾಮರ್ ಟಾರ್ ಪಾಡ್ದು ಪೊರ್ಲು ಪ್ಲೇಸ್ ಕ್ರಿಯೇಟ್ ಮಲ್ತ್ ಕೊಡ್ತಿಪ್ಪೇರು ನಂಗೆ ಪೋದು ವೆಹಿಕಲ್ ಪಾರ್ಕ್ ಮಲ್ಪರೆ ಆತಂದ ರಿಕ್ರಿಯೇಷನ್ ವೆಹಿಕಲ್ ಅದು ನಮ್ಮ ಕ್ಯಾಂಪರ್ ವ್ಯಾನ್ ಪರಿತಂದ ಪಾರ್ಕ್ ಮಲ್ಪರೆ ಸ್ಪೇಸ್ ಮಲ್ತಿಪ್ಪೇರು ಐಕಾನಾಗ ಪರ್ ನೈಟ್ $25 ಚಾರ್ಜ್ ಉಂಡು ಐಟ್ ಬಟ್ ವಾಟರ್ ಎಲೆಕ್ಟ್ರಿಸಿಟಿ ಕನೆಕ್ಷನ್ ಪುರ ತಿಕ್ಕೊಂಡು ಅಂಚನೆ ನಮ್ಮ ಪಾರ್ಕ್ ದೋಲಾಯಿ ಪೋನಾಗ ನಂಗೆ ಅಲ್ಲಿ ಫೈರ್ ವುಡ್ ತಿಕ್ಕೊಂಡು ಅಂಚೆ ಎಂಕ್ಲೊಂಜಿ ರೆಡ್ ಪ್ಯಾಕ್ ಫೈರ್ ವುಡ್ ಪುರ ಗೆತ್ತೊಂಡ ಬೊಕ್ಕ ಫೈರ್ ವುಡ್ದ ಶಾಪ್ ಏರ್ಲ ಅವ್ಲು ಜನ ಏರ್ಲ ಉಪ್ಪುಜಿ ಯೂಶ್ವಲಿ ಎಂಚನೆ ಎಂಟಿ ಫೈರ್ ವುಡ್ ರಾಶಿ ಪಾಡ್ದು ಒಂಜಿ ಕಾಸಿಗೆ ಒಂಜಿ ಬಾಕ್ಸ್ ದಿದುಪ್ಪು ರೈಟ್ ಕ್ಯಾಶ್ ಹತ್ತಡ ಚೆಕ್ ಪಾಡೋಲಿ ಒಂಜಿ ಪ್ಯಾಕ್ ಫೈರ್ ವುಡ್ಗೂ ನಮ್ಮ ಕಣಕ್ಕೆ ಬರ್ಪುಂಡತ್ತೆ ತೂಪತ್ತಾರೆ ಲೈಕ್ $5 ಪಾಡುಡು ಡಬ್ಬಿಗೆ ಅಂಚ ಎಂಕ್ಲೊಂಜಿ ರೆಡ್ ಬಾಕ್ಸ್ ಫೈರ್ ವುಡ್ ಗೆತ್ತೊಂಡ ಬೊಕ್ಕ ಅವಳು ನಮ್ಮ ಕ್ಯಾಂಪಿಂಗ್ ಸೈಟ್ ದೈತೆ ಮುಟ್ಟಡು ಬಿಡಿತನ ಅದು ಮರಕ್ಲುಲ್ಲ ಇತ್ತೆ ಸಮ್ಮರ್ ಮೂಲು ಒಂಚೂರು ಸೆಕೆ ಉಂಡು ಒಂಚೂರು ಹೀಟ್ ಉಂಡು ಹ್ಯೂಮಿಡ್ ಉಂಡು ಅಂಚ ಅದು ಕಣಕ್ಕೆ ಡ್ರೈ ಆತನ ಬಿಡಿತನ ಅದು ತಿಕ್ಕೊಂಡು ತೊಂದರೆ ಇಜ್ಜಿ ಅಂಚ ಒಂಜಿ ಇಂಟ್ರೆಸ್ಟಿಂಗ್ ವಿಷಯ ಮೂಲಿತ್ತೆ ಫೈರ್ ವುಡ್ದ ಶಾಪ್ ತುಯರು ಅವ್ಲು ಏರ್ಲ ಜನ ಇಜ್ಜಿ ಎಂಕ್ಲೆ ರೆಡ್ ಬಾಕ್ಸ್ ಫೈರ್ ವುಡ್ ಗೆತ್ತೊಂಡ $10 ಬಾಕ್ಸ್ ಅಲ್ಲೇ ಪಾಡ್ಯ ಅಂಚ ಮೂಲು ಪಂಡ ಯೂಶ್ವಲಿ ಇಂಚಿತ ಜಾಗಡ್ ಪುರ ಏರ್ಲೈನ್ ಕಂಡು ನೀ ಬೊಕ್ಕದಲ್ಲ ಅಂಚೆ ಉಪದ್ರ ಪುರ ಮಲ್ಪುಜರು ಅಂಚ ಸೇಫ್ ಆಯ್ನ ಹಿಡ್ದವ್ರ ಇಂಚ ಪುರ ಓಪನ್ ಅದ್ದೀಪೇರು ನಮ್ಮ ಊರ್ಡ್ ಮೇಲೆ ಇಂಚ ಬಾಕ್ಸ್ ಪಾಂಡ ಬೈಯಾಗನಾಗ 2 ಬಾಕ್ಸ್ ಪತಂ ಪೋಪೇರು ಇಲ್ಲಾಗ ಅಂಚ ಮೂಲು ಆ ಸಿಚುವೇಶನ್ ಇಜ್ಜಂದಿ ನಡೆದವ್ರ ಬೊಕ್ಕ ಮೂಲು ಜನಲ ಲೇಬರ್ ಶಾರ್ಟೇಜ್ ಉಪ್ಪುಂಡು ಮಾತಾಡಿಟ್ಟು ಅಂಚದು ಮಾತಾಡಿಟ್ಲ ಜನದ ಏರ್ ಆ್ಯಪುಜ್ಜಿ ಸೊ ಏತ್ ಪ್ಲೇಸ್ ಜನ ಇಜ್ಜಂದು ಮ್ಯಾನೇಜ್ ಮಲ್ಪೇರ ಆಪುಂಡ ಅಂಚ ಮ್ಯಾನೇಜ್ ಮಲ್ತೊಂದು ಉಪ್ಪೇರು ಪ್ಲೇಸಸ್ ಅಂಚ ಒಂದಿತ್ತು ಎಂಕ್ಲನ ಕ್ಯಾಂಪಿಂಗ್ ಸ್ಪಾಟ್ಗೆ ಮುಟ್ಟಿ ಎಂಕ್ಲಡ ಪಂಡ ಸಾಮಾನು ಪುರ ಮಸ್ತ್ ಪತೊಂದು ಪೋತ ಎಂಕ್ಲು ಆ್ಯಕ್ಚುಲಿ ಒಂಜಿ ಸ್ಯಾಟರ್ಡೆ ಮಧ್ಯಾಹ್ನ ಒಣಸ್ ಮದ್ದು ಒಂಜಿ 3 ಗಂಟೆಗೆ ಉಪ್ಪಿದಾರ್ದು ಒಂಜಿ 4 ಗಂಟೆಗೆ ಅನಗ ಅಡೆ ಸ್ಪಾಟ್ಗೆ ಎತ್ತದ ಒಂಜಿ ಕೂಲ್ ಬಾಕ್ಸ್ ಒಂಚೂರು ಜ್ಯೂಸಸ್ ಬೊಕ್ಕ ಫುಡ್ ಐಟಮ್ಸ್ ಅವೊಂದು ಗೊಬ್ಬರ ಒಂಚೂರು ಶಟಲ್ ಬ್ಯಾಡ್ಮಿಂಟನ್ ಬೊಕ್ಕ ಜೆಪ್ಪರೆ ಟೆಂಟ್ ಅವು ಒಂದು ಪೂರ ನೀರು ಇಂಚ ಪೂರ ಐಟಮ್ಸ್ ಪತಂ ಪೋತ
ಬೊಕ್ಕ ಕ್ಯಾಂಪಿಂಗ್ ಸೈಟ್ ಎಂಚಂಡು ಪಂಡ ಆನ್ಲೈನ್ ನಂಗೆ ಬ್ರಾಜೋಸ್ ಬೆಂಡ್ ಸೈಟ್ ಉಪ್ಪುದು ಬುಕ್ ಮಲ್ತುಂಡು ಒಂಜಿ ವಾರದುಂಬು. ಕೆಲವು ಇಂಪಾರ್ಟೆಂಟ್ ಲೊಕೇಶನ್ಸ್ ಬೊಕ್ಕ ಕೆಲವು ಸೀಸನ್ ಆನಾಗ ಒಂಜಿ ತಿಂಗಳು ದುಂಬೆ ಬುಕ್ ಮಲ್ಪಡ ಹಾಪುಂಡು. ಜಿಂದ ಕ್ಯಾಂಪಿಂಗ್ ಸೈಟ್ಸ್ ತಿಕ್ಕುಜಿ ಲಿಮಿಟೆಡ್ ಉಪ್ಪುನಿ. ಒಂಜೊಂಜಿ ಪಾರ್ಕ್ದಲ್ಲಿ ಒಂಜಿ 75-100 ಇಂಚ ಪೂರ ಉಪ್ಪುಂಡು ಏರಿಯಾದ ಮಿತ್ತು ಡಿಪೆಂಡ್ ಆಪುಂಡು. ಅಂಚ ಎಂಕ್ಲ ಸ್ಪಾಟ್ ಪ್ಯಾರ್ಲ ಹಾಕೊಂಡೆ ಎಡ್ಡೆ ಗ್ರೀನ್ ಆದೆಡ್ಡೆ ಫಾರೆಸ್ಟ್ ಪೂರ ಉಂಡು. ಎಂಕ್ಲು ಬತ್ತಿ ಕೂಡಲೇ ತಿರ್ತುನಾಗ ಒಂಜಿ ರಡ್ಡು ಜಿಂಕೆ ಪೂರ ಬಲ್ತೊಂದು ಇತ್ತುಂಡು. ತಿರ್ತುಂಡು ಒಂಜಿ ನೀರ್ದ ಸ್ಟ್ರೀಮ್ ಉಂಡು. ಅಂಚ ಐಟೆ ನೀರು ಪರ್ರ ಬೈದ್ನಿ ಸೋಜುಂಡು. ಅಂಚ ನಮ್ಮ ಪ್ರಿಮಿಟಿವ್ ಕ್ಯಾಂಪ್ ಸೈಟ್ ಎಂಕ್ಲೆಗ್ ಒಂಜಿ ಫೈರ್ ರಿಂಗ್ಲ ತೂಪಾಟ್ರೆ ರಾತ್ರಿ ಬೊಕ್ಕ ಒಂಜಿ ಮನಸ್ ಮಲ್ಪರೆ ಕುಲೊಂದೊಂಜಿ ಒಂಜಿ ಟೇಬಲ್ ಉಂಡು. ಬೊಕ್ಕ ನಮ್ಮ ಫುಡ್ ಪೂರ ನೇಲಾದ್ ಪಾಡ್ರೆ ಒಂಜಿ ಪೋಲ್ ಪಾಡ್ದು ಮಿತ್ತು ಒಂಜಿ ಹುಕ್ ಪಾಡ್ದು ದೀತೇರು. ಅಂಚ ರಾತ್ರಿ ಈ ಜನ ನಮ್ಮ ಫುಡ್ ಪೂರ ಎನಿಮಲ್ ಪೂರ ಅಟ್ಯಾಕ್ ಮಲ್ಪನಿ ಫುಡ್ ಪೂರ ಹಾಳು ಮಲ್ಪುಂಡು ಬಂದು ಐಟ್ ನೇಲಾದ್ ಪಾಡ್ರೆ ಬಂದು ಒಂಜಿ ಹುಕ್ ಒಂಜಿ ರಾಡ್ ಪಾಡ್ದು ಒಂಜಿ ಕಂಬ ಪಾಡ್ದು ಒಂಜಿ ಹುಕ್ ಪಾಡ್ದು ಕೊಡ್ತೇರು. ಆತ ಫೆಸಿಲಿಟಿ ಉಂಡು ಪ್ರಿಮಿಟಿವ್ಡು. ಅಂಚ ಎಂಕ್ಲ ಸಾಮಾನು ಒಂದು ಪೂರ ಗಾಡಿದ ಅನ್ಲೋಡ್ ಮಲ್ತದ್ದು ಕ್ಯಾಂಪಿಂಗ್ ಸೈಟಿಗೆ ಅಂತ ಪಾಡ್ದ. ನಾನು ಅದೋಟು ಒಂಚೂರು ಫೈರ್ ಉಡ್ಡು ಕನಕ್ ಪೂರ ಒಂಚೂರು ಎಕ್ಸ್ಟ್ರಾ ಪತ್ತೊಂಬರುಡು ದೇಪಂಡ ರಾತ್ರಿ ಏಕ್ದಮ್ ಪಿಚ್ ಡಾರ್ಕ್ ಆಪುಂಡು ಲೈಟ್ ಉಪ್ಪುಜಿ ನಡೆದಾಲ. ಅಂಚ ಒಂಚೂರು ಲೈಟ್ ಬೊಕ್ಕ ಒಂಚೂರು ಮಾಸ್ಕಿಟೋ ಅವು ಒಂದು ಉಚ್ಚು ಪೂರ ಬರಂದಿ ಲೆಕ್ಕ ಎನಿಮಲ್ಸ್ ಏಕನೆಕ್ ಪೂರ ಒಂಚೂರು ಪೊಡಿಗೆ ಆಡ್ಡು ಒಂಚೂರು ನಮ್ಮ ಫೈರ್ ಪಾಡ್ದು ಬೋರ್ಡ್ ಆಪುಂಡು ಅಟ್ಲೀಸ್ಟ್ ಒಂಜಿ 9-10 o'clock ಮುಟ ಬೊಕ್ಕ ಅಂಡ ಮಲ್ಲೆಜ್ಜಿ. ಅಂಚ ಒಂಜಿ ಫೈರ್ ಪೂರ ಪಾಂಡ ಹೆಚ್ಚಾದ ಇನ್ನತ್ತ ಎನಿಮಲ್ಸ್ದ ಇನ್ಸೆಕ್ಟ್ದ ಸ್ನೇಕ್ದ ಐತನೆತ್ತ ಉಚ್ಚಿದವರ ಜಾಸ್ತಿ ಉಪದ್ರ ಉಪ್ಪುಜಿ. ಅಂಚ ಬಂದು ಎಂಕ್ಲು ಪೂರ ಕನಕ ಒಂದು ಪೂರ ಒಟ್ಟು ಮಲ್ಪರ ಸ್ಟಾರ್ಟ್ ಮಲ್ದ. ಅಂಚ ಎಂಕ್ಲಿಗೆ ಮಸ್ತ್ ಬೇಲೆ ನನ್ನ ಮಗಲು ಅದಿತಿಲ ಮಸ್ತ್ ಫೈರ್ ಉಡ್ಡು ಕನಕ್ ಕಟ್ಟಿಗೆ ಒಂದು ಪೂರ 19 ರೂಪಾಯಿ ಗಾಡಿ ಹಿಡ್ದ ನೋಡ್ ಮಲ್ಪನಿ. ಅಂಚ ಬೊಕ್ಕ ವೈಫ್ಗಳ ಪುಡಿಚನಾತ್ ಬೇಲೆ ಆಂಡಿನಿ ಎಂಕ್ಲ ಬತ್ತದೊಂಜಿ ಅರ್ಧ-ಮುಕ್ಕಾಲು ಗಂಟೆ ಇಂಚ ಪೂರ ಕನಕ್ ಕೊಟ್ಟು ಮಲ್ಪನಿ. ಬೊಕ್ಕ ಒಂಚೂರು ಸಾಮಾನು ಒಂದು ಪೂರ ಅನ್ಲೋಡ್ ಮಲ್ಪನಿ. ಅಂಚ ಪೂರ ಬೇಲೆ ಆಂಡ್ ಅಂಚೆಟ್ಟೆ ಪೂರ ಎಂಕ್ಲ ಸೆಟಪ್ ಪೂರ ರೆಡಿ ಆತಂಡು. ಅಂಚ ನಾನು ಎಂಕ್ಲ ಒಂಚೂರು ಬಯ್ಯ ಕತ್ತಲೆ ಆಪನ ಹಿಡ್ದು ಒಂಜಿ ಟೆಂಟ್ ಪೂರ ಒಂಜಿ ಸೆಟಪ್ ಮಲ್ಪಗ ಬಂದೆ. ಎಂಕ್ಲ ಒಂಜಿ ವಾಟರ್ ಪ್ರೂಫ್ ಟೆಂಟ್ ಒಂಜಿ 4 ಜನ ಸ್ಟೇ ಮಲ್ಪಲೆ ಇಟ್ಟು ಅಂಚೆಪ್ಪೆಲ್ಲ ಟೆಂಟ್ ಒಂಚೂರು ಅಗೆಲದನೇ ಇತ್ತಂಡು ಎಡ್ಡೆ ನಂಗೆ ಒಂಚೂರು ಕಂಫರ್ಟೇಬಲ್ ಆದಿತ್ತು. ಸೆಕೆ ಪೂರ ಉಪ್ಪುನ ಒಂಚೂರು ಸ್ಪೇಸ್ ಉಪ್ಪುಂಡು ಜೆಪ್ಪರ ಒಂಚೂರು ಸ್ಪೇಷಿಯಸ್ ಆದ ಜೆಪ್ಪುಲಿ ಕೊರ್ಲಡೆ. ಅಂಚ ಸಾಧಾರಣ ಓವರಾಲ್ ತೂನಾಗ ನಮ್ಮ ಊರದೆಲ್ಲ ಕಾಣೆ ತೋಜುಂಡು. ಮ್ಯಾಂಗ್ಳೂರು ಕೋಸ್ಟಲ್ ಉಡುಪಿ ಕುಂದಾಪುರ ಅವೇ ಟೈಪ್ ಗ್ರೀನರಿ ಅವು ಪೂರ. ಬೊಕ್ಕ ಎಂಕ್ಲೆಗ್ ಸಮುದ್ರ ಎಲ್ಲ ಒಂಚೂರು ಒಂಜಿ 10-50 ಮೈಲ್ ಪೋಂಡ ಸಮುದ್ರ ಬರ್ಪುಂಡು. ಗ್ಯಾಲ್ವೆಸ್ಟನ್ ಬಂದು ಒಂದು ಎಲ್ಜೆ ಪ್ಲೇಸ್ ಉಂಡು. ಅವಳು ಗಲ್ಫ್ ಆಫ್ ಮೆಕ್ಸಿಕೋ ಬರ್ಪುಂಡು. ಎಂಕ್ಲು ಪಂಡ ಅಮೆರಿಕದ ಸೌತ್ ಪಾರ್ಟ್ ಉಡುಲ್ಲ ಎಂಕ್ಲೆಗ್ ತಿರ್ತು ಪೋಂಡ ಮೆಕ್ಸಿಕೋದ ಬಾರ್ಡರ್ ಬರ್ಪುಂಡು. ಆ್ಯಕ್ಚುಲಿ ಒಂಜಿ 2-3 ಕಡೆ ಟೆಕ್ಸಸ್ಗೆ ಮೆಕ್ಸಿಕೋದ ಬಾರ್ಡರ್ ತಾಗುಂಡು. ಆ್ಯಕ್ಚುಲಿ ಒಂಜಿ 4-5 ಗಂಟೆ ಡ್ರೈವ್ ಮಲ್ಪೊಡು. 300-400 ಮೈಲ್ ಪೋಂಡು ಮೆಕ್ಸಿಕೋದ ಬಾರ್ಡರ್ ಟಚ್ ಆದ್ರೆ ಸ್ಟಾರ್ಟ್ ಆಪುಂಡು ಟೆಕ್ಸಸ್ ಹಿಡ್ದು. ಅಂಚ ಪಂಡ ದುಂಬು ಪೂರ ಮೆಕ್ಸಿಕೋ ಬೊಕ್ಕ ಟೆಕ್ಸಸ್ ಪೂರ ಒಟ್ಟುಗಿತ್ತಿನ ಬೊಕ್ಕ ಪೂರ ಸೆಪರೇಟ್ ಆದ ಬೊಕ್ಕ US ದ ಪೂರ ಪಾಠ ಆತಿನ. ಅಂಚ ಮಸ್ತ್ ಸ್ಪ್ಯಾನಿಷ್ ಪಾತೆರ್ನ ಪಾಪ್ಯುಲೇಷನ್ ಮಸ್ತ್ ಉಂಡು ಟೆಕ್ಸಸ್ ಸ್ಪೆಷಲಿ. ಇಂಗ್ಲೀಷ್ಲ ಸ್ಪ್ಯಾನಿಷ್ಲ ರೆಡ್ಲ ಪಾತೆರುವೆರು. ಅಂಚ ರೆಡ್ ಲ್ಯಾಂಗ್ವೇಜ್ಲ ನಡಪುಂಡು. ಬೊಕ್ಕ ಅಲ್ಲೇ ಒಂದು ಪೋಲ್ ನೈಟ್ ಫುಡ್ ಪೂರ ನೇಲಾದ ಪಾಡ್ರೆ. ಬೊಕ್ಕ ಮಸ್ತ್ ಬಲ್ಲೆ ಉಂಡು ಗುಡ್ಡೆ ಪಂಡ ಏಕ್ದಮ್ ಸೂಪರ್ ಗುಡ್ಡೆ ಉಂಡು. ಅವಳು ತಿರ್ತಿರು ಒಂಜಿ ನೀರ್ದ ಪೂರ ತೋಡು ಪೂರ ಪಾಸ್ ಆಪುಂಡು. ಐಟೆ ಪೂರ ಒಂಚೂರು ಒಂಜಿ 2-3 ಜಿಂಕೆ ಒಂದು ಪೂರ ಕಡೆ ಬಲ್ತೊಂದು ಇತ್ತಂಡು. ಬೊಕ್ಕ ಮಸ್ತ್ ಇಲ್ಲಿಲ್ಲ ಇನ್ಸೆಕ್ಟ್ದ ಸೌಂಡ್ ಉಂಡು ಸಿಕ್ಕಾಪಟ್ಟೆ ಸೌಂಡ್ ಉಂಡು. ಎಡ್ಡೆ ನಮ್ಮವೆಲ್ಲ ಈ ಮೈಸೂರು ಸೈಡ್ ಪೂರ ಈ ಅಭಯಾರಣ್ಯ ಪೂರ ಉಂಡತ್ತೆ. ಅಂಚ ಪೂರ ಆ ಟೈಪ್ದ ಗುಡ್ಡದೆಲ್ಲ ಎಂಚ ಸೌಂಡ್ ಬರ್ಪುಂಡು ಆ ಟೈಪ್ ಹೆವಿ ಇನ್ಸೆಕ್ಟ್ದ ಪೂರ ಸೌಂಡ್ ಪೂರ ಉಂಡು. ಮಸ್ತ್ ಪಕ್ಕಿನ ಸೌಂಡು ಅವು ಒಂದು ಬರ್ಲಾಯ್ಕುಂಡು. ನನ್ನ ಬಯ್ಯಗ ಅನಗ ಒಂಜಿ 6 ಗಂಟೆ ಅನಗ ಎಂಚ ಸಂಜೆ ಅನಗ ಎಂಚ ಆಪುಂಡು ತೋಡು. ಇತ್ತೆ ಜಸ್ಟ್ ಒಂಜಿ 4-5 ಗಂಟೆ ಆಪನ ಆತೆ ಬಯ್ಯಗ. ನನ್ನ ರಾತ್ರಿ ಅನಗ ತೋಡು ಎಂಚ ಉಪ್ಪುಂಡು ಬಂದು ಮೀಲ್ ಪೂರ ಉಂಡ ಅದಾದ ಮಾಸ್ಕಿಟೋದ ಪೂರ ಪ್ರಾಬ್ಲಮ್ ಉಂಡ ಗೊತ್ತಿಜ್ಜಿ. ಬೊಕ್ಕ ಎಂಕ್ಲು ಬನ್ನಾಗ ಒಂಚೂರು ನೀರು ಫುಡ್ ಸ್ನ್ಯಾಕ್ಸ್ ಅವ್ನು ಪೂರ 19 ರಾತ್ರಿ ಒಂಚೂರು ಎಲ್ಲ ಫುಡ್ ನೂಡಲ್ಸ್ ಅವ್ನು ಪೂರ ಅದೆಲ್ಲ ಮಲ್ತದೆ. ಬೊಕ್ಕ ಒಂಚೂರು ಒಣಸ್ ಮಲ್ತದೆ. ಕಾಂಡೆಗೆ ಒಂಚೂರು ಲೈಟ್ ಇಡೆ ಬ್ರೇಕ್ಫಾಸ್ಟಿಗೆ ಬಡಿತೀನಿ ಒಂಚೂರು ಬ್ರೆಡ್ ಬಟರ್ ಟೋಸ್ಟ್ ಅವ್ನು ಪೂರ 19 ಕಾಂಡೆ ಒಂಜಿ 20 ಗಂಟೆ ಅನಗ ಪೂರ ಒಂಜಿ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತದೆ. ಬೊಕ್ಕ ಪಿರ ಸಂಡೇ ಕಾಂಡೆ ಊರು ಪೋಪನಿ ಬಂದು ಎಂಕಲ್ನ ಇಲ್ಲಾಗಿ ಪೋಪನಿ ಬಂದು ಎಂಚ ಪ್ಲ್ಯಾಂಟ್ ಬೈದ. ಬೊಕ್ಕ ಇಂಚ ಕ್ಯಾಂಪಿಂಗ್ ಪೂರ ಬನ್ನಾಗ ಒಂಚೂರು ನಮ್ಮಟ ಟಾರ್ಚ್ ಬೊಕ್ಕ ರಾತ್ರಿ ಟೆಂಟ್ಗೆ ಒಂಜಿ ಇದೆಲ್ಲ ಲೈಟ್ಲ ಒಂದು ಪೂರ ಬ್ಯಾಟ್ರಿದ ಪೂರ ಪಾಂಡೆಡ್ಡೆ ಒಂಚೂರು ವಿಸಿಬಿಲಿಟಿ ಇಪ್ಪುಂಡು. ರಾತ್ರಿದ ತಂಡ ಸಡನ್ ಅಂಚಿಂಚಿ ಪೋಡು ನನ್ನ ಪಿದಾಯ್ಟ್ ಲೈಟ್ ಉಪ್ಪುಜಿ. ಅಂಚ ರಾತ್ರಿ ನನಗೆ ಒಂಚೂರು ಪಿದಾಯ್ ತಿರುಗೇರಕ್ಕೆ ಹೆಲ್ಪ್ ಆಪುಂಡು. ಅಂಚ ಎಂಕಲ್ಲ ಪೂರ ಪ್ರಿಪೇರ್ ಆದ ಫುಡ್ ನೀರು ಟಾರ್ಚ್ ಲೈಟ್ ಅವ್ನು ಪೂರ 19 ನಾನು ರಾತ್ರಿದೆಲ್ಲ ಅರ್ಜೆಂಟ್ ಅಂಡ ಬೋರ್ಡ್ ಹತ್ತ ಬಂದು. ಬೊಕ್ಕ ಗಾಡಿ ಲೈಟೇನು ಮುಟ್ಟಡೆ ಉಂಡು 100 ಮೀಟರ್ ಪಾರ್ಕಿಂಗ್ ಲಾಟ್ ಉಂಡು ಅವನಿಗೆ ಗಾಡಿ ಉಂಡು. ಅಂಚ ಗಾಡಿ ಇಡೆ ಮುಟ್ಟೆಲ್ಲ 19 ಬರ್ರೆ ಸಾದಿ ಉಂಡು ಅಂಡ ಅಲೌಡ್ ಇಜ್ಜಿ ಪಿದೆ ಇಡೆ ಮುಟ್ಟ 19 ಪಾರ್ಕಿಂಗ್ ಲಾಟ್ ಗಾಡಿ ದೀದು
ಕ್ಯಾಂಪ್ ಉಡುಪೋಲಿ ಎಂಕ್ಲೆನ ಇತ್ತೆ ಕ್ಯಾಂಪ್ ಪೂರ ಸೆಟಪ್ ಪೂರ ರೆಡಿ ಆತುಂಡು. ಬೊಕ್ಕ ನೆಲಕ್ಕೆ ಎಂಕ್ಲ ಒಂಚೂರು ಮ್ಯಾಟ್ ಅವು ಉಂದು ಪೂರ ಬೊಕ್ಕ ಒಂಜಿ ಯೋಗ ಮ್ಯಾಟ್ ಪೂರ ಬೈದುಂಡೆ ಅಂಚಂದನ ತೂಡು ದಾದ ಪೂರ ಆ್ಯಕ್ಟಿವಿಟಿ ಬಂದು ಬೈಯಪ್ಪೋದು ಒಂಚೂರು ಶಟಲ್ ಬ್ಯಾಡ್ಮಿಂಟನ್ ಮನೆ ಗುಬ್ಬೋಡು ಒಂಚೂರು ಪಾರ್ಕಿಂಗ್ ಲಾಟಡ್ ಒಂಚೂರು ದಾದ ಆ್ಯಕ್ಟಿವಿಟಿ ಅವನು ಪೂರ. ಬೊಕ್ಕ ರಾತ್ರಿ ಒಂಚೂರು ಎಂಕ್ಲನ ಫೈರ್ ಪೂರ ಸ್ಟಾರ್ಟ್ ಮಲ್ಪರ ಉಂಡು. ಎಂಕ್ಲ ಫೈರ್ ಸ್ಟಾರ್ಟರ್ ಒಂದು 19 ಇಜ್ಜಿ ಆ್ಯಕ್ಚುಲಿ ನಾನು ತೂಡು ಫೈರ್ ಸ್ಟಾರ್ಟ್ ಮಲ್ಪರು ಟೈಮ್ ಪತ್ತುನ ದಾದ ಬಂದು ಮುಲ್ಪಂಡು ಒಂದು ಫೈರ್ ಸ್ಟಾರ್ಟರ್ ಬಂದು ತೆಕ್ಕೊಂಡು ತೂಪತ್ತಾರ ಐನು ಪಾಂಡು ಬೇಗ ಬೇಗ ತೂಪತ್ತುಂಡು. ಬೊಕ್ಕ ಫೈರ್ ಪೂರ ಎಂಕ್ಲು ಕ್ಯಾಂಪ್ ಫೈರ್ ಪೂರ ಮಲ್ತದ್ದು. ಬೊಕ್ಕ ರಾತ್ರಿ ಒಂಚೂರು ಅಡಿಗೆ ಅವ್ನು ಪೂರ ಸ್ಟಾರ್ಟ್ ಮಲ್ಪೋಡು. ಒಂಚೂರು ದನಂಜಿ ಪೊರ್ಲುದ ನೂಡಲ್ಸ್ ಮಿನಿ ಮಲ್ತು ತಿನ್ಪುನ ಪ್ಲ್ಯಾನ್ ಇನಿ ತುಕ ಮಾತೆಲ್ಲ ಜಾಯ್ನ್ ಆಲೆ ಒಂಚೂರು ನೂಡಲ್ಸ್ ಮಿನಿ ಪೊರ್ಲುಡ ಮಲ್ತದ್ದು ಒಂಜಿ ರಾತ್ರಿ ಡಿನ್ನರ್ ಒಂಜಿ ಪೂರ ಎಂಜಾಯ್ ಮಲ್ಪುವೆ ನಮ್ಮ ಪೂರ ಒಟ್ಟಿಗೂ. ಬೊಕ್ಕ ಎಂಕ್ಲೆ ಮುಟ್ಟಡೆ ಆಮೇಲೆ ಪಾರ್ಕಿಂಗ್ ಲಾಟ್ ಉಂಡು ಐಟೆಡ್. ಬೊಕ್ಕ ವಾಷಿಂಗ್ ರೂಮ್ ಒಂದು ಪೂರ ಉಂಡು ಅವಳು ವಾಷಿಂಗ್ ಟಾಯ್ಲೆಟ್ ಬಾತ್ರೂಮ್ ಫೆಸಿಲಿಟಿ ಮೀಯರ ಪತ್ರ ಪೂರ ಫೆಸಿಲಿಟಿ ಉಂಡು. ಐಡ್ ಬೊಕ್ಕ ಚೂರು ಎದುರುಕೊಂಡು ಜೋಕಲ್ನ ಪ್ಲೇ ಏರಿಯಾ ಉಂಡು ಮಲ್ಲ ಮಸ್ತ್ ಜೋಕಲ್ನ ಸ್ವಿಂಗ್ ಬೊಕ್ಕ ಸ್ಲೈಡ್ ಅವು ಒಂದು ಜೋಕಲ್ನ ಮಸ್ತ್ ಪ್ಲೇ ಏರಿಯಾ ಪೂರ ಉಂಡು. ಐಟೆ ಬೊಕ್ಕ ಮಸ್ತ್ ಫ್ಯಾಮಿಲಿ ದಕಲ್ನ ಈ ಶಾಲೆಟ್ ಟೈಪ್ದ ಉಂಡು ಎಲ್ಲೆಲ್ಲೆ ರೂಮ್ ಟೈಪ್ದ ಪೂರ ಮಲ್ದೇರು ಅವ್ಲು ಪೂರ ರೂಮ್ ಪೂರ ಸ್ಟೇ ಮಲ್ಪಲ್ಲಿ ಫ್ಯಾಮಿಲಿ ದಕಲ್ ಬತ್ತು ಮಸ್ತ್ ರಾತ್ರಿ ಫುಡ್ ಮಲ್ಪನಿ ಬಾರ್ಬಿಕ್ಯೂ ಪಿದ ಔಟ್ಡೋರ್ ಕುಕ್ಕಿಂಗ್ ಅವು ಪೂರ ಮಲ್ತೊಂದು ಜೋಕಲ್ ಪೂರ ಪ್ಲೇ ಏರಿಯಡ್ ಗೊಬ್ಬೊಂದು ಉಪ್ಪೇರು ರಾತ್ರಿ ಪೂರ ಮೂಲೆ ಉಪ್ಪೇರು. ಕೆಲವರು ಬತ್ತೆರಡು ಹಾಕಲ್ನ ಈ ಕ್ಯಾಂಪರ್ ವ್ಯಾನ್ ಪತ್ತೊಂದು ಬರ್ಪೇರು ಇದಿಂದ ಹಾಕಲ್ನ ಈ ರಿಕ್ರಿಯೇಷನಲ್ ವೆಹಿಕಲ್ ಪನ್ಪೇರು RV ಪನ್ಪೇರು ಮೂಲ ಅವು ಪೂರ ಭಾರಿ ಮೂಲ ಪಂಡ ಈ ಕ್ಯಾಂಪಿಂಗ್ ಬೊಕ್ಕ ಔಟ್ಡೋರ್ ಒಂದು ಪೂರ ಆ್ಯಕ್ಟಿವಿಟೀಸ್ ಪಿದಾಯ್ ಪೋಪನ ಅವು ಪೂರ ಭಾರಿ ಸ್ಟ್ರಾಂಗ್ ಅದು ಡೆವಲಪ್ ಆತಂಡು. ಅಂಚೆ ಮಸ್ತ್ ಜನ ವೀಕೆಂಡ್ ಆಯ್ ಕೂಡಲೇ ಪೂರ ಪಿದಾಯ್ ಬರ್ಪೇರು. ಪಿದಾಯ್ ಬತ್ತು 2-3 ದಿನ ಮೂಲೆ ಬತ್ತದು ಜೋಕಲ್ ನೊಟ್ಟಿಗೆ ಹಾಕಲ್ನ ಪೆಟ್ ನಾಯಿಲು ಅವು ಒಂದು ಪುಚ್ಚೆ ಪೂರ ಪತ್ತೊಂದು ಬರ್ಪೇರು. ಬತ್ತದು ಮೂಲೆ ಗುಡ್ಡಿಡು 3-4 ದಿನ ಉಪ್ಪೇರು ಕೆಲಸ ಲಾಂಗ್ ಹಾಲಿಡೇ ಉಪ್ಪನಾಗ. ಆ್ಯಕ್ಚುಲಿ ನಮ್ಮ ಊರುಡು ಪೂರ ಇಂಚಿದ ಫೆಸಿಲಿಟಿ ಒಂದು ಪೂರ ನಲ್ಲ ಡೆವಲಪ್ ಆತಜ್ಜಿ ಆ್ಯಕ್ಚುಲಿ. ಸೊ ನಲ್ಲ ಫ್ಯೂಚರ್ಗೆ ಮಸ್ತ್ ಆಪರ್ಚುನಿಟಿ ಉಂಡು ಆ್ಯಕ್ಚುಲಿ ಪೂರ ಇಂಪ್ರೂವ್ಮೆಂಟ್ ಮಲ್ತಂಡ. ಇತ್ತು ಆ್ಯಕ್ಚುಲಿ ನಮ್ಮ ಊರುಡ್ಲ ನೇಚರ್ ಪನ್ಪನ ಭಾರಿ ಪೊರ್ಲು ಉಂಡು ನಂಕಲ ಅವಳು ಗ್ರೀನರಿ ಬೀಚ್ಲು ಮೌಂಟೇನ್ಸ್ ಹಿಲ್ ಸ್ಟೇಷನ್ಸ್ ಅವನು ಬಂದು ನಮ್ಮ ಕೋಸ್ಟಲ್ದ ಸುತ್ತಮುತ್ತ ಮಸ್ತ್ ಪ್ಲೇಸಸ್ ಉಂಡು ಆ್ಯಕ್ಚುಲಿ. ನಮ್ಮ ಚಾರ್ಮಾಡಿ ಅವಡು ಕೆಮ್ಮಣ್ಣು ಮುಂಡಿ ಅವಡು ಕುದುರೆಮುಖ ಸೈಡ್ ಶೃಂಗೇರಿ ಸೈಡ್ ಬೊಕ್ಕ ನಮ್ಮ ಇಂಚಿ ಉಡುಪಿ ಸೈಡ್ ಪೋಂಡ ಹೆಬ್ರಿ ಆಗುಂಬೆ ಮುರುಡೇಶ್ವರ ಹೊನ್ನಾವರ ಸೈಡ್ ಅಂಚೆ ಮಸ್ತ್ ಜಾಗಲು ಇಲ್ಲ ಆ್ಯಕ್ಚುಲಿ ಗ್ರೀನರಿ ಫಾರೆಸ್ಟ್ ಪೂರ. ಮತ್ತು ಫೆಸಿಲಿಟೀಸ್ ಡೆವಲಪ್ ಆತಿಜಿ ಬೊಕ್ಕ ಸೇಫ್ಟಿದು ಒಂಚೂರು ಪ್ರಾಬ್ಲಮ್ ಉಂಡು ಅವಳು ಪೂರ. ಇನ್ನು ಪೂರ ಫ್ಯೂಚರ್ ಡೆವಲಪ್ ಮಲ್ತು ಒಂಚೂರು ಕ್ಯಾಂಪ್ ಸೈಟ್ಸ್ ಬೊಕ್ಕ ಇಂಚಿದ ಔಟ್ಡೋರ್ ಆ್ಯಕ್ಟಿವಿಟೀಸ್ ಅವು ಪೂರ ಡೆವಲಪ್ ಮಲ್ತೆರಡ ಜನಕ್ಲಿಗೆ ಫ್ಯೂಚರ್ ಒಂಜಿ ವೀಕೆಂಡ್ ರಜೆ ಬಂದಾಗ ಒಂಜಿ ಫ್ಯಾಮಿಲಿ ತೊಟ್ಟಿಗೂ ಪಿದಾಯ್ಪುದು ಔಟ್ಡೋರ್ ನೇಚರ್ ಕುಲ ಒಂದು ನೇಚರ್ ತೊಟ್ಟಿಗೂ ಒಂಜಿದಲ್ಲ ಅಡುಗೆ ಮಲ್ಪನಿ ಫುಡ್ ಪೂರ ಮಲ್ಪನಿ ಒಂಜಿ ಮಾತಾಡೊಟ್ಟಿಗೆ ಟೈಮ್ ಎಂಜಾಯ್ ಮಲ್ಪನಿ ಬಾರಿ ಲಾಯ್ಕಡೆ ಮಲ್ಪೊಲಿ ನೆನ್ನೆ ಪೂರ. ಸೊ ಫ್ಯೂಚರ್ಡ್ ಇಂಚ ಪೂರ ಇಂಡಿಯಾಡ್ಲ ಬರು ಬಂದು ಎನ್ನೋನ್ವ ಅಂಚನೆ ಇತ್ತು ನಮ್ಮ ಊರುಡು ಮ್ಯಾಂಗ್ಳೂರುಡು ಉಡುಪಿ ಕುಂದಾಪುರ ಸೈಡ್ ಇಂಚ ಕೋಸ್ಟಲ್ ಪೂರ ಇಂಚ ಪೂರ ಫೆಸಿಲಿಟಿ ಉಂಡುಂದಂಡ ಕಮೆಂಟ್ ಸೆಕ್ಷನ್ ಶೇರ್ ಮಲ್ಪಲೆ ಡೀಟೇಲ್ಸ್ ಮಾತಾಡಿಗ್ಲ ಒಂಚೂರು ಡೀಟೇಲ್ಸ್ಲ ಗೊತ್ತಾಪುಂಡು ಎಕ್ಸ್ಪ್ಲೋರ್ ಮಲ್ಪರೆ ಇಷ್ಟ ಹೆಚ್ಚಿನಕ್ಲಾಗ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಉಲಾಂಡ್ ಒಂಜಿ ಪ್ಲೇಸಸ್ ಉಪ್ಪು ತೋಜುಂಡು ಇನಿ ಕೊಡೆ ಊರುಡ್ಲ ಮಸ್ತ್ ಟ್ರಾವೆಲಿಂಗ್ ಪಿದಾಯ್ ಪೋಪನಿ ಯಂಗ್ ಕ್ರೌಡ್ ಮಸ್ತ್ ಪಿದಾಯ್ ತಿರ್ಗೊಂದುಲ್ಲೇರು ಎಕ್ಸ್ಪ್ಲೋರ್ ಮಲ್ಪೇರು ಡೆಫಿನೆಟ್ಲಿ. ಅಂಚನೆ ಇಂಚಿದ ಹೊಸ ಪ್ಲೇಸಸ್ ಪೂರ ಇನಿ ಕೂಡ ಅವೈಲೇಬಲ್ ಉಂಡುಂದೆನ್ ವ್ಯಾನ್ ಲೆಪಂಡು ಎಂಕ್ಲು ಊರು ಬಿಡ್ದು ಮಸ್ತ್ ಟೈಮ್ ಆಂಡು 20-25 ವರ್ಷ ಆಂಡು ಬರೊಂದು ಪೋಂದು ಉಪ್ಪುಂಡು ಊರುಗು. ಬಟ್ ಊರ್ದು ಅಂಚೆ ರೆಗ್ಯುಲರ್ ದಾದ ಆಪುಂಡು ಬಂದು ಗೊತ್ತುಪ್ಪುಜಿ ಇಂಚ ಅದು ಊರುಡೆ ಇತ್ತಿನಕ್ಲಿಂದ ಪ್ರತಿ ವಾರ ಪ್ರತಿ ತಿಂಗಳ ಅವ್ಲು ಮೂಲು ಫ್ರೆಂಡ್ಸ್ನೊಟ್ಟಿಗೆ ಫ್ಯಾಮಿಲಿ ತೊಟ್ಟಿಗೆ ಅಡೆ ಪೋದು ಎಕ್ಸ್ಪ್ಲೋರ್ ಮಲ್ತು ಒಂದು ಉಪ್ಪೇರು ಊರುಡು ಪೂರ. ಅಂಚ ಕಮೆಂಟ್ ಸೆಕ್ಷನ್ ದಾಂಡ ಇಂಚೂರು ಡೀಟೇಲ್ಸ್ ಇತ್ತನ ಶೇರ್ ಮಲ್ಪಲೆ ಬೇತೆಕ್ಲೆ ಎಲ್ಲ ಒಂಚೂರು ಹೆಲ್ಪ್ ಆಪುಂಡು ತಿರುಗರೆ ಅಂಚಿಂಚೆ ಎಕ್ಸ್ಪ್ಲೋರ್ ಮಲ್ಪರೆ ಇಂಟ್ರೆಸ್ಟ್ ಇತ್ತನಕ್ಲು ಪೂರ ಪಿದಾಯ್ ಪೋಲಿ ಚು ಪ್ಲೇಸಸ್ ತೂಲಿ ಅಂಚನೆ ನಿಕ್ಲೆಗ್ಲ ಟೈಮ್ ಉಪ್ಪನಾಗ ತಿರುಗ್ಲೆ ನಮ್ಮ ಊರುಡೆ ಪನ್ಪುಂಡು ದೂರ ಪೋಡೊಂದಿಜ್ಜಿ ನಮ್ಮ ಪೂರ ನಮ್ಮ ಇಡೀ ಕಂಟ್ರಿ ನಾರ್ತ್ ಇಂಡಿಯಾ ಈಸ್ಟ್ ಪಾರ್ಟ್ ಅಡೆ ಫಾರಿನ್ ಕಂಟ್ರಿ ಪೂರ ತಿರುಗುವ. ಬಟ್ ನಮ್ಮ ಊರುಡೆ ಒಂಜಿ 10-100 ಕಿಲೋಮೀಟರ್ ದೂರ ನಮ್ಮ ಊರುಡೆ ಪೊರ್ಲು ಪ್ಲೇಸಸ್ ಉಂಡು ಆ್ಯಕ್ಚುಲಿ ಪೂರ ಒಂಚೂರು ಎಕ್ಸ್ಪ್ಲೋರ್ ಮಲ್ತಂಡ ಒಂಚೂರು ಆನ್ಲೈನ್ ಡೀಟೇಲ್ಸ್ ಅವ್ಲು ಮೂಲಪರ ತೂದು ಫೀಡ್ಬ್ಯಾಕ್ ಪೂರ ಕಲೆಕ್ಟ್ ಮಲ್ತದ ಒಂಚೂರು ತಿರುಗಂಡ ಮಸ್ತ್ ಪ್ಲೇಸಸ್ ಉಂಡು ಆ್ಯಕ್ಚುಲಿ. ಅಂಡ್ ಸಮ್ಮರ್ಡ್ ನಮ್ಮ ಬೇಸಿಗೆ ಒಂಚೂರು ಕಷ್ಟ ಅವು ವರ್ಷಗಾಲೊಟ್ಲ ಚೂರು ತಿರುಗರೆ ಕಷ್ಟ ಅವು ಅಂಡ್ ಒಂಜಿ ಅಕ್ಟೋಬರ್ ನವಂಬರ್ದು ಒಂಜಿ ಜನವರಿ ಫೆಬ್ರವರಿ ಊಟ ಊರುಡ್ಲ ತಿರುಗರೆ ಬಾರಿ ಲಾಯ್ಕದ ಪ್ಲೇಸಸ್ ಉಂಡು. ಅಂಚ ಚಾನ್ಸ್ ತಿಕ್ಕನಾಗ ಪೂರ ತಿರುಗ್ಲಿ ಒಂಚೂರು ಡೀಟೇಲ್ಸ್ ಅವಂತ ಶೇರ್ ಮಲ್ಪ್ಲೆ ಬೇತೆಕ್ಲೆಗ್ಲ ಒಂಚೂರು ಪೂರ ಹೆಲ್ಪ್ ಆವಡು ತಿರುಗರೆ ಇಂಟ್ರೆಸ್ಟ್ ಇತ್ತಿನಕ್ಲೆಗ್ ಅಂಚೆ ಇತ್ತೆ ಕತ್ತಲೆ ಆಂಡ್
ಆಜು ಗಂಟೆ ಹಾಜರ ಆಯ್ನಂಗೆ ಪುರ್ಲು ಕತ್ತಲೆ ಅಂದು ಅಂಚ ಪಿದಾಯ್ಡ್ ಪೂರ ಈ ಎನಿಮಲ್ದ ಸೌಂಡ್ ಬೊಕ್ಕ ಈ ಇನ್ಸೆಕ್ಟ್ ಸೌಂಡ್ ಪೂರ ಭಾರಿ ಜೋರುಡಿಕೇನುಂಡು ಅಂಚ ಭಾರಿ ಶೋಕುಂಡು ಪಿದಾಯ್ದ ಅಟ್ಮಾಸ್ಫಿಯರ್ ಪೂರ ಬೊಕ್ಕ ಎಂಕ್ಲ ಕ್ಯಾಂಪ್ ಫೈರ್ ಪೂರ ಆಂಡ್ ಕ್ಯಾಂಪ್ ಫೈರ್ ಆ್ಯಕ್ಚುಲಿ ಎಂಕ್ಲಡ ಫೈರ್ ಸ್ಟಾರ್ಟರ್ ಇಜ್ಜೆಂದು ನಡೆದವರ ಚೂರು ಟೈಮ್ ಪತ್ತುಂಡು ತೂ ಪೊತ್ತಾರು ಎಂಕ್ಲೆಗೆ ಅಂಡ ಇತ್ತೆ ಪೊರ್ಲುಡ ಕ್ಯಾಂಪ್ ಫೈರ್ ಪೂರ ಆಂಡ್ ಎಂಕ್ಲು ಒಂಚೂರು ರಾತ್ರಿಗೆ ನೂಡಲ್ಸ್ ಅವ್ನು ಪೂರ ಮಲ್ಪುನಿ ಪಂದು ಪಿದಾಡ್ದುಂಡು ಒಂಚೂರು ಎಂಕ್ಲಡ ಎಲ್ಲಿ ಒಂಜಿ ಗ್ಯಾಸ್ದ ಅಂಡೆ ಅವ್ನು ಪೂರ ಉಂಡು ಪತ್ತಂಬೈದ ಅಂಚ ದೌಟ್ ಒಂಜಿ ನೂಡಲ್ಸ್ ಪೂರ ಮಲ್ಪುಗ ಒಂಜಿ ರಾತ್ರಿದ ಡಿನ್ನರ್ ಪೂರ ಆದು ಬೊಕ್ಕ ದಾದ ಪೂರ ಆಪುಂಡು ಬಂದು ತೂಕ ಬಯ್ಯಗನಾಗ ಒಂಚೂರು ಉಮಿಲ್ದ ಪೂರ ಉಪದ್ರ ಉಂಡು ನೆಟೆ ಒಂಚೂರು ಒಂಜಿ ಅರ್ಧ ಒಂಜಿ ಗಂಟೆ ಉಮಿಲ್ದ ಒಂಚೂರು ಉಪದ್ರ ಎತ್ತುಂಡು ಬೊಕ್ಕ ಎಂಕುಲು ಕ್ಯಾಂಪ್ ಫೈರ್ ತೂಪುರ ಪಾಡ್ದಿನಿದ್ದವರ ಅದು ಮಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬಟ್ ಅದರ್ವೈಸ್ ಪಿದಾಯ್ಡ್ ಪೂರ ಒಂಚೂರು ನೆತ್ತ ಉಮಿಲ್ದ ಉಪದ್ರ ಉಂಡು ಬಯ್ಯಗಾಯಲೆ ಕಾನೆ ಅಂಚ ಒಂಜಿ ಅರ್ಧ ಒಂಜಿ ಗಂಟೆ ಬೊಕ್ಕದೆಲ್ಲ ತೊಂದರೆ ಇಜ್ಜಿ ಅಲ್ಲಿಗೆ ಕಮ್ಮಿ ಆಂಡು ಬೊಕ್ಕ ಅಂಚ ಇಟ್ಟು ಪೂರ ಎಂಕಲ್ನ ತೂಪುರ ಪೊರ್ಲುಡೆಲ್ಲ ಕೊಂದುಂಡು ಅದೆಲ್ಲ ಹುಚ್ಚು ಅವನು ಪುರದೆಲ್ಲ ಬರ್ರೆದೆಲ್ಲ ಚಾನ್ಸ್ ಇಜ್ಜಿ ಅಂಚ ಎಂಕಲ್ನ ಬಾರಿ ಶೋಕದ ಒಂಜಿ ವೆಜ್ ನೂಡಲ್ಸ್ ಪೂರ ಪ್ರಿಪೇರ್ ಆತುಂಡು ಮಾತೆರ್ಲ ಬಲೆ ಒಂಜಿ ಒಟ್ಟಿಗೆ ಡಿನ್ನರ್ ಪೂರ ಮಲ್ಪುಗ ಡಿನ್ನರ್ ಪೂರ ಬೊಕ್ಕ ಮಲ್ತುದು ನಮ್ಮ ತಿಕ್ಕಗ ಬೊಕ್ಕದೆಲ್ಲ ಕುಲೊಂದು ಪಾತೆರ್ಗ ಒಟ್ಟಿಗೆ ಬೊಕ್ಕ ಈ ಪಾರ್ಕ್ದ ಬಗ್ಗೆ ಪನ್ಪುಂಡ ಬ್ರಾಜೋಸ್ ಬೆಂಡ್ ಪನ್ಪುಂಡ ಬಾರಿ ಎಂಕಲ್ ನಂಜಿ ಹ್ಯೂಸ್ಟನ್ಗೆ ಒಂಜಿ ಮುಟ್ಟಾತಿನ ಬಾರಿ ಫೇಮಸ್ ಪಾರ್ಕ್ ಮಸ್ತ್ ಜನ ಬರ್ಪೇರು ಪಂಡ ಪೇಟೆಗೆ ಮುಟ್ಟ ಉಂಡು ಬೊಕ್ಕ 5,000 ಎಕರೆ ಜಾಗ ಉಂಡು ಪಾರ್ಕ್ದಲ್ಲಿ ಫುಲ್ ಗೇಟೆಡ್ ಫುಲ್ ಎಂಟ್ರೆನ್ಸ್ ಗೇಟ್ ಪಾಡ್ದು ರಾತ್ರಿ 10 ಗಂಟೆಗೆ ಗೇಟ್ ಪೂರ ಕ್ಲೋಸ್ ಮಲ್ಪೇರು ಬೊಕ್ಕ ನಂಗೆ ಉಲ ಏರಿಯಾ ಪೂರ ಬುಕ್ಕಿಂಗ್ ಮಂದಿರ ಆಕ್ಲಿಂದ ಪಾಸ್ವರ್ಡ್ ಉಪ್ಪುಂಡು ಅಂಚೆ ಪಾಸ್ವರ್ಡ್ ಪಾಡ್ದು ಗೇಟಿಗೆ ಉಲಾಯ್ ಬರಲಿ ಆತಿ ಇದನ್ನ ಪಿದಾಯ್ದ ಎಕ್ಲೆಗ್ ಉಲಾಯ್ ಬರ ಅಲೌಡ್ ಇಜ್ಜಿ ಬೊಕ್ಕ ಪಾರ್ಕ್ದ ಉಲಾಯ್ಡ್ ಪಾರ್ಕ್ ರೇಂಜರ್ಸ್ ಉಪ್ಪೇರು ಪೂರ ಆಕಲ್ನ ಪಿಕಪ್ ಟ್ರಕ್ ಪತ್ತೊಂದು ಪೂರ ತಿರ್ಗೊಂದು ಉಪ್ಪೇರು 1 ಗಂಟೆಗೆ 2 ಗಂಟೆಗೆ ಬತ್ತು ತೂತು ಪೋಪೇರು ಪೂರ ಕ್ಯಾಂಪ್ ಸೈಟ್ ಪೂರ ಓಕೆ ಉಂಡು ಅದೆಲ್ಲ ಹೆಲ್ಪ್ ಬೋರ್ಡ್ ಅದ ಬಂದು ಪೂರ ತೂತು ಪೋಪೇರು ರಾತ್ರಿ ಪೂರ ಅಂಚದೆಲ್ಲ ಅರ್ಜೆಂಟ್ ಇತ್ತಂದ ರೇಂಜರ್ಸ್ಗೆ ಇನ್ಫಾರ್ಮ್ ಮಲ್ಪೊಲಿ ಆಕಲ್ನ ಪಂಡ ಮೂಲು ಸೆಂಟರ್ಡ್ ಒಂಜಿ ನೇಚರ್ ಸೆಂಟರ್ ಬಂದುಂಡು ಅಡಿಗೆ ಫೋನ್ ಮಲ್ತಂಡ ಬೊಕ್ಕ ಐಟ್ ಹಿಡ್ದು ಪೊಲೀಸ್ಗೆಲ್ಲ ಕಾಲ್ ಮಲ್ಪೊಲಿ ಸೀದಾ 911 ಕಾಲ್ ಮಲ್ತಂಡ ಸೀದಾ ಪೊಲೀಸ್ ಬರ್ಪೇರು ಮಲ್ತ ಲೋಕಲ್ ಏರಿಯಾದ ಅದೆಲ್ಲ ಹೆಲ್ಪ್ ಬೋರ್ಡ್ ಒಂದು ಇತ್ತಂಡ ಬೊಕ್ಕ ನಮ್ಮ ನೇಚರ್ ಸೆಂಟರ್ದ ಉಲಾಯ್ಡ್ ಜೋಕ್ಲೆ ಬಿಡ್ತಿಲಕ ಪೂರ ಈ ನಮ್ಮ ರೆಪ್ಟೈಲ್ಸ್ದ ಬೊಕ್ಕ ಎಲಿಗೇಟರ್ ಪನ್ಪೇರು ಮೂಲು ಪಂಡ ಈ ಕ್ರೊಕೊಡೈಲ್ ಕಮ್ಮಿ ಮೂಲು ಎಲಿಗೇಟರ್ ಪನ್ಪನಿ ಕ್ರೊಕೊಡೈಲ್ ಟೈಪ್ದ ಒಂಜಿ ಎಲಿಗೇಟರ್ ಬರ್ಪುಂಡು ಅಂಚೆ ಎಲಿಗೇಟರ್ದ ಬೇಬಿ ಎಲಿಗೇಟರ್ಸ್ ಪೂರ ಅವ್ಲು ಡಿಸ್ಪ್ಲೇಡ್ ಉಂಡು ಐನ್ ಪೂರ ನಮ್ಮ ಕೈಟ್ ಪೂರ ಪತ್ತೊಲಿ ಮುಟ್ಟೊಲಿ ಬೊಕ್ಕ ಕೆಲವು ಸ್ನೇಕ್ಸ್ ಇನ್ಸೆಕ್ಟ್ ಅವ್ನು ಪೂರ ಅವಳು ನೆಗೆಟ್ ಡಿಸ್ಪ್ಲೇಡ್ ಪಾಡ್ದೇರು ಜೋಕ್ಲೆ ಪೂರ ಒಂಚೂರು ಎಜುಕೇಷನಲ್ ಜೋಕ್ಲೆ ಒಂದು ತಿಳಿಯೊಂಡ್ರೆ ಪೂರ ಉಂಡು ಬೊಕ್ಕ ಮೂಲತ ದುಂಬುಡ್ದಿಂಚಿ ಇತ್ತಿನ ಆ್ಯನಿಮಲ್ದ ಕೆಲವು ಶೆಲ್ಸ್ ಐತ ಈ ಟರ್ಟಲ್ಸ್ ಟಾಟಾಯ್ಸ್ದ ಕೆಲವು ಚಿಪ್ಪುಲು ಅವನು ಪೂರ ಮಸ್ತ್ ಡಿಸ್ಪ್ಲೇಡ್ ಉಂಡು ಬೋನ್ ಅವನು ಪೂರ ಅಂಚೆ ಜೋಕ್ಲಿ ಒಂಜಿ ಬತ್ತಂಡ ಅವ್ಲು ಎಲ್ಲೆಲ್ಲ ವರ್ಕ್ಶಾಪ್ ಕ್ಲಾಸಸ್ ಬೊಕ್ಕ ಎಲ್ಲಿ ಸೆಷನ್ಸ್ ಪೂರ ಮಲ್ಪೇರು ಐಟ್ ಜೋಕ್ಲಿಗೆ ಒಂಚೂರು ಇನ್ಫಾರ್ಮೇಷನ್ ಕಲ್ಪೆರ ಪೂರ ತಿಕ್ಕೊಂಡು ಮಸ್ತ್ ಅಂಚೆ ಅದು ಮೂಲ ಅವು ಪೂರ ಅಪಾರ್ಚುನಿಟೀಸ್ ಭಾರಿ ಲಾಯ್ಕೊಂಡು ಇತ್ತು ಇಂಟ್ರೆಸ್ಟ್ ಇತ್ತಿನಕ್ಲೆಗೆ ಬೊಕ್ಕ ಮಲ್ಲ ಕಂಟ್ರಿ ಆಯ್ನಿಡ್ದವರ ಮಸ್ತ್ ಪಾಪ್ಯುಲೇಷನ್ ಉಂಡು ಮಲ್ಲ ಕಂಟ್ರಿ ಬೊಕ್ಕ ಮಸ್ತ್ ಡೆವಲಪ್ ಆತಂಡು ಎಸ್ಟಾಬ್ಲಿಷ್ ಆತಂಡು ಅಂಚೆ ಅದು ಜೋಕ್ಲೆಗಿತ್ತ ಕಲ್ಪೆರೆ ಓದಿರೆ ಪತ್ತೆರೆ ದುಂಬಾಗ ಫ್ಯೂಚರ್ಗೆ ಆಕಲ್ನ ಕೆರಿಯರ್ ಪಾತ್ ಸೆಲೆಕ್ಟ್ ಮಲ್ಪೆರೆ ಮಸ್ತ್ ವೆರೈಟಿ ಆಫ್ ಚಾಯ್ಸಸ್ ಉಂಡು ಆ್ಯಕ್ಚುಲಿ ಮೂಲು ಸೊ ಎಲ್ಲಿ ಹಿಡ್ದಿಂಚಿ ಒಯ್ಟ್ ಇಂಟ್ರೆಸ್ಟ್ ಉಂಡು ಐನು ಅಕ್ಲು ತಿಳಿಯೊಂದು ಐತ ಬಗ್ಗೆ ರಿಸರ್ಚ್ ಮಲ್ತೊಂದು ಸ್ಟಡಿ ಮಲ್ತೊಂದು ಅವೇ ಐನೇ ಒಂಜಿ ಫ್ಯೂಚರ್ದ ಅಕ್ಲ ಕೆರಿಯರ್ ಪಾತ್ ಅದು ಚೂಸ್ ಮಲ್ತೊಂದು ಎದುರು ಪೋಲಿ ಅಂಚೆ ಪೂರ ಬೇತೆ ಬೇತೆ ಟೈಪ್ದ ಅಪಾರ್ಚುನಿಟೀಸ್ ಮಸ್ತ್ ಉಂಡು ಮೂಲು ಆ್ಯಕ್ಚುಲಿ ಅಂಚೆ ಎಂಕಲ್ನ ಕ್ಯಾಂಪಿಂಗ್ ಬಾರಿ ಪೊರ್ಲುಡೈನಿ ಪೋಂದುಂಡು ಒಂಚೂರು ಸೆಕೆಂಡ್ ಪಿದಾಯ್ಡ್ ಆ್ಯಕ್ಚುಲಿ ಸಮ್ಮರ್ ಆಯ್ನ ಹಿಡಿದವರ ಮೂಲು ಟೆಕ್ಸಾಸ್ ಒಂಚೂರು ನಮ್ಮ ಟ್ರಾಪಿಕಲ್ ಟೆಂಪ್ರೇಚರ್ ಅಂಚೆ ನಮ್ಮ ಊರದ ಲೆಕ್ಕನೆ ಒಂಚೂರು ಹ್ಯೂಮಿಡಿಟಿ ಉಪ್ಪುಂಡು ಅಂಚೆ ಎಂಕಲ್ನ ಇತ್ತೆ ಡಿನ್ನರ್ ಪೂರ ಅದು ಎಂಕಲು ಟೆಂಟುದಲ್ಲೇ ಬೈದ ನಾನು ಒಂಚೂರು ಜಪ್ಪೆರೆ ಪೂರ ಪ್ಲ್ಯಾನ್ ಮಲ್ಪುಗ ಬಂದೆ ಬೊಕ್ಕ ಕಾಂಡೆಲಕ್ಕದು ಬೊಕ್ಕ ಒಂಚೂರು ಬ್ರೇಕ್ಫಾಸ್ಟ್ ಅವ್ನು ಪೂರ ಮಲ್ಪನ ಪ್ಲ್ಯಾನ್ ಉಂಡು ಎಂಕಲ್ನ ಅಂಚ ಮಾತಿರ್ಲ ವೆಯ್ಟ್ ಮಲ್ಪಲೆ ಕಾಂಡೆ ಅಂಜಿ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತುದು ಬೊಕ್ಕ ನಮ್ಮ ಪಿರ ಹ್ಯೂಸ್ಟನ್ ಬಿದಾಡ್ಗ ಅಂಚೆ ಇತ್ತೆ ಕಾಂಡೆ ಆಂಡ್ ಒಂಜಿ 7 ಗಂಟೆ ಮುಟ್ಟ ಆಂಡ್
ರಾತ್ರಿ ನಿದ್ರೆ ಆ್ಯಕ್ಚುಲಿ ಪಂಡ ಪೂರ ಸರಿಟ ಆತುಜಿ ಪಂಡ ಮಸ್ತ್ ಎನಿಮಲ್ಸ್ ಬರೋಂದಿತ್ತಂಡು ರಾತ್ರಿ ಪಂಡ ಮಸ್ತ್ ಕತ್ತಲೆ ಇತ್ತಂಡು ಕತ್ತಲೆಡು ಸಿಕ್ಕಾಪಟ್ಟೆ ಎನಿಮಲ್ದ ಸೌಂಡು ಎನಿಮಲ್ ಬುಲ್ಪನ ಸೌಂಡು ಬೊಕ್ಕ ಈ ಇನ್ಸೆಕ್ಟ್ದ ಸೌಂಡ್ ಒಂದು ಭಾರಿ ಶೋಕ್ ಇತ್ತಂಡು ಮಾತ್ರ ಏಕ್ದಮ್ ಒಂಜಿ ಝೂತಲ ಇತ್ತಲಕ ಒಂಜಿ ಫೀಲಿಂಗ್ ಇನಿ ರಾತ್ರಿದ ಫಸ್ಟ್ ಟೈಮ್ ಎಂಕ್ಲೆಗ್ ಇಂಚಿದ ಒಂಜಿ ಫೀಲಿಂಗ್ ಬರಪನಿ ಈತ್ ಸೌಂಡ್ ಪೂರ ಉಪ್ಪುಂಡು ಬಂದು ಎಕ್ಸ್ಪೆಕ್ಟ್ ಮಲ್ದಿತ್ತಿಜ್ಜಿ ಅಂಚೂರು ರಾತ್ರಿ ಪೂರ ನಿದ್ರೆ ಪೂರ ಡಿಸ್ಟರ್ಬ್ ಆವೊಂದಿತ್ತಂಡು ಪಂಡ ರಾತ್ರಿ ಒಂಜಿ 2-3 ಗಂಟೆ ರಾತ್ರಿಗೆ ತೂನಾಗ ಒಂಜಿ ಟಕ್ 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 ಅಂತ ಸೌಂಡ್ ಹಾಕೊಂಡು ಕಂಟಿನ್ಯೂಸ್ ಸೌಂಡ್ ಆವೊಂದಿತ್ತಂಡು ಬೊಕ್ಕ ಲೈಟ್ ಪಾಡ್ದು ಲೆಕ್ಕದ ತೂನಾಗ ಎಂಕಲ್ನ ಒಂಚೂರು ನೂಡಲ್ಸ್ ಪೂರ ಒರಿತಿನ ಒಂಜಿ ಬಾಕ್ಸರ್ ಪಾಡ್ದಿತ್ತಿನ ಒಂಜಿ ರಕೂನ್ ಬತ್ತದು ಹಾಕೊಂದುಂಡು ಐನು ಓಪನ್ ಮಲ್ಪರ ಟ್ರೈ ಮಲ್ತೊಂದಿತ್ತಂಡು ಮುಲ್ಪಂಡ ರಕೂನ್ ಬಂದು ಒಂಜಿ ಒಂಜಿ ಅನಿಮಲ್ ಉಂಡು ಈ ನಮ್ಮ ಮುಂಗುಸ್ ಆ ಟೈಪದ ಒಂಜಿ ಅನಿಮಲ್ ಒಂಜಿ 2 ಫೀಟ್ 3 ಫೀಟ್ ಉದ್ದಪ್ಪುಂಡು ಅವು ಬತ್ತು ಐನು ಭಾರಿ ಹಾಕಿದ ಗೆಪ್ಪರ ಟ್ರೈ ಮಲ್ತೊಂದಿತ್ತಂಡು ಅಂಚ ಐನು ಪುರ ಎಂಕ್ಲು ಗಿಡತದು ಜೆತ್ತ ಚೂರು ಪರ್ತಾನ 5 ನಿಮಿಷನಾಗ ಅವು ಕೂಡ ಬತ್ತದ ಹಾಕಿರೋ ಸುರು ಮಲ್ತಂಡು ಬೊಕ್ಕ ಒರಿದಿನ ಫುಡ್ಡನ್ನ ಪೂರ ಎಂಕ್ಲು ಒಂಜಿ ಪ್ಯಾಕೆಟ್ ಪಾಡ್ದು ಆ ಹುಕ್ಕುಡು ಕಂಬಡ್ ನೇಲಾದ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಆನಾಗ ತೂನಾಗ ಕೂಡ ಸೌಂಡ್ ಬರೋನುಂಡು ಲಕ್ಕ ತೂನಾಗ ಈ ರಕುನ್ ಪೋದು ಕಂಬದ ಮಿತ್ತು ರೆಡ್ ಕಾರ್ ಮಿತ್ತು ಮಲ್ತದ ಐನು ವೈಪರ್ ಟ್ರೈ ಮಲ್ತೊಂದುಂಡು ತೆರ್ತು ಒಯ್ತದು ತಿನ್ನೋ ಟ್ರೈ ಮಲ್ತೊಂದುಂಡು ಅಂಚನೆ ಬೆತೆ ಬೇತೆ ಒಂಜಿ 2-3 ಎಲ್ಲಿ ಅನಿಮಲ್ ಪೂರ ಬರೋಂದಿತ್ತಂಡು ರಾತ್ರಿ ಇಡೀ ಅಂಚ ಎಂಕ್ಲು ಐನ್ತು 1 ಒಂಚೂರು ಡಿಸ್ಟರ್ಬೆನ್ಸ್ ಆದ ನಿದ್ರೆ ಆತೊಂಜಿ ಕರೆಕ್ಟ್ ಆತುಜಿ ಅಂಡ ಮಲ್ಲೆಜ್ಜಿ ಒಂಜಿ ಬಾರಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ರಾತ್ರಿದ ಒಂಜಿ ನಮ್ಮ ಒಂಜಿ ಫಾರೆಸ್ಟ್ದಲೈ ಝೂತಲೈ ಟೆಂಟ್ ಪಾಡ್ದೆ ಫಸ್ಟ್ ಟೈಮ್ ಎಂಕ್ಲೆಗ್ಲ ಎಕ್ಸ್ಪೀರಿಯನ್ಸ್ ಎಂಕ್ಲು ಪಂಡ ಬೇತೆ ಕರೆಕ್ಟ್ ಒಂಜಿ 2-3 ಸರಿ ಟೆಂಟಿಂಗ್ ಮಲ್ದ ಕ್ಯಾಂಪಿಂಗ್ ಮಲ್ದ ಆ್ಯಂಡ್ ಈ ಟೈಪದ ಫಾರೆಸ್ಟ್ದಲೈ ಮಲ್ತಿದ್ದೆ ಎಂಚದು ಬಾರಿ ಒಂಜಿ ಎಡ್ಡೆ ಖುಷಿ ಅಂಡ್ ಒಂಜಿ ಫೀಲಿಂಗ್ ಒಂಜಿ ಡಿಫ್ರೆಂಟ್ ಫೀಲಿಂಗ್ ಅವೇ ನಾನೆಲ್ಲ ಒಂಜಿ 2-3 ಫ್ಯಾಮಿಲಿ ಇತ್ತದು ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಇತ್ತದು ಒಂಜಿ ಸ್ಪಾಟೆಡ್ ಒಂಜಿ 2-3 ನಮ್ಮ ಟೆಂಟ್ ಪಾಡ್ದು ಕೊಲ್ಲಿಯಡ ಭಾರಿ ಖುಷಿ ಅವ ರಾತ್ರಿ ಒಂಜಿದೆಲ್ಲ ಒಟ್ಟು ಕೊಲ್ಲೊಂದು ಒಂಜಿ ಫುಡ್ ಪೂರ ಕುಕ್ ಮಲ್ತು ತಿನ್ನೊಂದು ಆರಾಮ ಟೈಮ್ ಸ್ಪೆಂಡ್ ಮಲ್ತೊಂದು ಪಾತೆರೊಂದು ಪೂರ ಭಾರಿ ಒಂಜಿ ಖುಷಿ ಅವ ತೋಜುಂಡು ಆ್ಯಕ್ಚುಲಿ ನೆಟ್ ಒಂಜಿ ಸ್ಪಾಟೆಡ್ ಎಂಕ್ಲೆಗ್ ಒಂಜಿ 2-9 ಜನ ಮಟ್ಟ ಅಕೊಮಡೇಟ್ ಮಲ್ಪೊಲಿ ಪಂಡ ಒಂಜಿ 2-3 ಟೆಂಟ್ ಪಾಡೊಲಿ ತೋಜುಂಡು ಒಂಜಿ ಕ್ಯಾಂಪ್ ಸೈಟೆಡ್ ಆತ ಅಲೌಡ್ ಉಂಡು ತೋಜುಂಡು ಒಂಜಿ ಸೈಟೆಡ್ ಇಜ್ಜಿಂದಂಡ ಅಡ್ಜಸೆಂಟ್ ಇತ್ತಿನ 2 ಕ್ಯಾಂಪ್ ಸೈಟ್ ಬುಕ್ ಮಲ್ತೊಂಡು ಅಪ್ಪ ಒಂಜಿ 3-4 ಫ್ಯಾಮಿಲಿ ಒಟ್ಟುಗೆ ಅಕೊಮಡೇಟ್ ಮಲ್ಪೊಲಿ ಆಪುಂಡು ಅಂಚ ಇತ್ತೆ ಎಂಕಲ್ನ ಕಾಂಡೆದ ಪೂರ ಹತಾರಿ ಪೂರ ರೆಡಿ ಆವೊಂದುಂಡು ಪಂಡ ನನ್ನ ಎಂಕ್ಲೆ ಒಂಜಿ ಕಾಂಡೆ ಒಂಜಿ ಬ್ರೆಡ್ ಬಟರ್ ಜಾಮ್ ಪತ್ತೊಂಬೈದ ಕಾಂಡೆ ಒಂಜಿ ಲೈಟೆಡ್ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ತದು ಬೊಕ್ಕ ಟೆಂಟ್ ಪೂರ ಬಿಚ್ಚಾದ ಇನ್ನು ಪೂರ ಪ್ಯಾಕ್ ಮಲ್ಪೊಡು ನಾನು ಬೊಕ್ಕ ಅದೊಟ್ಟು ಒಂಜಿ 9-10 ಗಂಟೆ ಆನಾಗ ಪೂರ ಪ್ಯಾಕ್ ಮಲ್ತದು ಗಾಡಿಗೆ ಲೋಡ್ ಮಲ್ತು ಅದೊಟ್ಟು ಪಿರ ಪಿದಾರೋಡು ಅಂಚ ಪ್ಲ್ಯಾನ್ ಇದೆ ಕಾಂಡೆದ ಅಂಚ ಕಾಂಡಿಟ್ಟು ಒಂಜೊಂಜಿ ಇಲ್ಲೇ ಪ್ಯಾಕಿಂಗ್ ಪೂರ ಸ್ಟಾರ್ಟ್ ಆತಂಡು ಒಂಚೂರು ಬ್ರೆಡ್ ಬಟರ್ ಜಾಮ್ ಪೂರ ಪ್ರಿಪೇರ್ ಮಲ್ತದು ಒಂಜಿ ತಿಂದದು ಬೊಕ ಅದು ಒಟ್ಟು ಪಿದಾರೋಡು ಅಂಚ ಅಡೆಗೆ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಕಾಂಡದ ಪ್ರಾಂಡ್ ಒಂಜಿ ಲೈಟ್ ಬ್ರೇಕ್ಫಾಸ್ಟ್ ಆದ್ ಎಂಕಲ್ನ ಟೆಂಟ್ ಪೂರ ಇತ್ತೆ ಗಿಡ್ತದು ಐನ್ ಪೂರ ನನ್ನ ಪ್ಯಾಕಿಂಗ್ ಒಂದುಂಡು ಪ್ಯಾಕಿಂಗ್ ಮಲ್ತದು ನಾನು ಎಂಕ್ಲೊಂಜಿ 20 ಗಂಟೆ ಆನಾಗ ಅದೊಟ್ಟು ಹ್ಯೂಸ್ಟನ್ ಅಂಚ ಪಿದಾಡ್ನಿ ಅಂಚ ನಿಕ್ಲೆ ಪೂರ ಈ ಕ್ಯಾಂಪಿಂಗ್ದ ಒಂಜಿ ವಿಡಿಯೋ ತೂದು ಖುಷಿ ಆದಿಪ್ಪು ಅಂಚ ಎಂಕ್ಲೇನು ನೆಕ್ಸ್ಟ್ ಟೈಮ್ಲ ಎಂಕ್ಲು ತಿರುಗೇರ ಪೋನಾಗ ಜಾಯಿನ್ ಆಲಿ ಎಂಕಲ್ನ ವೀಡಿಯೋಸ್ ಪೂರ ತೂಲೆ ಬೊಕ ಎಂಕಲ್ನ ದ ಮ್ಯಾಂಗ್ಲೂರಿಯನ್ ತುಳು ವ್ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲ ಫ್ರೆಂಡ್ಸ್ ಇಟ್ಲ ಪೂರ ಪನ್ಲೆ ಚಾನಲ್ಗೆ ಒಂಚೂರು ಸಪೋರ್ಟ್ ಮಲ್ಪಲೆ ಅಂಚ ಗೋವರ್ಧನ್ signing off here from the Mangalorean Tulu vlogs.